ನಮಸ್ಕಾರ ಮಾತ್ರ ಎಂತೆಲ್ಲರೂ ಮಾತಾಡಲ್ಲ ಸಖತ್ತಾದಲ್ಲ ನಿಂತು ಸಖತ್ತಾದ ಬಂದಂತೆ. ಓಕೆ ಬಣ್ಣಾಗ ನಾನು ಆಲ್ರೆಡಿ ಒಂದು ವೀಡಿಯೋ ಮಾಡ್ಕೊಂಡು ಬರ್ತೀನಿ. ವೀಡಿಯೋದ ವಿಷಯ ಏನೋ ಬಂದಾಗ ನಾನು ವೀಡಿಯೋ ಒಂದು ಲೇಟ್ ಆನ್ ಮಸ್ತ್ ಜಸ್ಟ್ 10 ಮಿನಿಟ್ಸ್ ಹೋಗ್ತು ವೆಯ್ಟ್ಗೆ ಲೈಟ್ ಬೋರ್ಡ್ ನಿಜವಾದ ಅಂಚ ರಪ ರಪ ಮಿಸ್ ಆದವು ಪಟ ಪಟ ಇಕ್ಕಾದಿರ್ತದೆ ಎಲ್ಲ ಸೋಲಿಗೂ ಪಟದೆತ್ತೊಂದು ಬರ್ತೀನಿ. ಮತ್ತೆ ಒಲ್ಲೆ ಬಂದಾಗ ನಮ್ಮ ಮಂಡ್ಯ ವೀಡಿಯೋದಲ್ಲಿ ಒಲ್ಲೆ ನಮ್ಮ ಆಲ್ರೆಡಿ ಬ್ಯಾನರ್ ಉಂಡು ಮೂಲು ಗೋಣೀರು ಪಾರ್ಕ್ನ. ವಿಷಯ ಬಣ್ಣಗ ದಾಲಜ್ಜಿ ನಮ್ಮ ಪಂಡ ಯಾನಂಜಿ ಕಮ್ಮಿದ ಗೋಪ್ರೋ ಮೌಂಟ್ ಪರ್ಚೇಸ್ ಮಲ್ತೆ ಒಂಜಿ 320 ಬಟ್ ಒಂದು ಪ್ರೊಫೆಷ್ನಲ್ಸ್ ಏನು ಯೂಸ್ ಮಲ್ಪೇರು ಆತೊಂಜಿ ಸ್ಟ್ಯಾಂಡರ್ಡ್ ಆಗ್ತು. ಬಟ್ ಎನ್ನಂಚ ಪಂಡ ಒಂದು ರೈಡರ್ಸ್ ಏನು ಯೂಸ್ ಮಲ್ಪೇರು ಅಕಲೆ ಒಂದು ಪ್ರೊಫೆಷ್ನಲ್ ಕೂಡ ಅಂಡ ನಾ ಯಾನೇನ ಬೋಪೆ ಪಂಡ ಯಾನ್ ಅಂಚದಲ್ಲ ರೈಡ್ ಮತ್ತು ಜಸ್ಟ್ ಕೆಲವರು ಒಂಜಿ ಸಮ್ ಟೈಮ್ ಯೂಸ್ ಆಗುದು ನನ್ನ ಉದ್ದೇಶ ಪರ್ಚೇಸ್ ಮಲ್ತಿತ್ತೆ ಏನಾದ್ರು ಅಂಚಾದ ಒಂದು ವೀಡಿಯೋ ಎಂಟು ಮಲ್ಪರೆ ಆಯ್ತು. ಅದಕ್ಕೋಸ್ಕರ ಇಲ್ಲಿ ಒಂದು ಜಸ್ಟ್ ಎಂಚ ಔಟ್ಪುಟ್ ಬರ್ಪುಂಡು ತೂಕ ಅಂದು ಕಂಟಿನ್ಯೂ ಉದ್ದೇಶಡು ಒಂದು ವೀಡಿಯೋ ಮಲ್ತದಿಲ್ಲ ಆಪಿ ಟೂವರ್ ಟೂವರ್ ಇತ್ತು ಈ ಕನ್ನಡಿ ತೋಜ ಯಾರು ಎನ್ನ ಇಲ್ಲದಲ್ಪ ಏನ ಬೆಲ್ಮಾನ್ ಬರ್ತದೆ ಬೆಲ್ಮಾನ್. ಎಂಚನೆ ಪಂಡ ಒಂದಕ್ಕೆ ಕೊಡಂಜಿ ಏನ ಬಣ್ಣ ಒಂದಕ್ಕೆ ಮೊಬೈಲ್ನ ಮೌಂಟ್ ಮಲ್ಪರ ಆಪುಂಡು ಆಪು ಜಿಂದಿಜ್ಜಿ ಅಂಡ ಮೊಬೈಲ್ ಮಾತ ಬಾರಿ ಜಾಗ್ರತೆ ಬಿಡು. ಉನ್ನಟ್ ಎನ್ನ ವಾಯ್ಸ್ ಒಂಜಿ 40% ಬರ್ತದಲ್ಲ ಯಾವ ದಾಪನ ಎನ್ನ ವಾಯ್ಸ್ ಹೆಚ್ಚಿನೆಟ್ ಬರ್ಪುಂಡು. ಎನ್ನ ವಾಯ್ಸ್ ಮೆಲ್ಲ ಏತ್ ಮೆಲ್ಲ ಬತ್ತಿನಲ್ಲ ಅವು ಜೋರೆ ಕೇಳಿ ಯಾನು ಅಂಚ ಅದೆನ್ನ ಲೆಕ್ಕಡೊಂಜಿ ಬತ್ತುಪ್ಪುಂದೆನ್ನೊಂದಿಲ್ಲ ಬೊಕ್ಕ ನಾಯ್ಸ್ ಬರು ಮಾತ್ರ ದಾಪನ ಗಾಳಿದ ಮಾತ್ರ ಸೌಂಡ್ ಬರು. ಇಂಚ ಮಾತ ಪೋನಾಗ RX 100 bike ಇತ್ತು ಗೋಪ್ರೋ RX ಇದರಿಂದ ಬುಲೆಟ್ ಲ್ಯಾಂಬೋರ್ಗಿನಿ ಗಾಡಿ ನಿಂಜ ಹಯಾಬುಸ ಈ ಬೈಕ್ ಮತ್ತೆ bye bye, see in next video. ಪೋನಾಗ ಕಡೆ ರೋಡ್ ತೋಜಾವೆ ನಾನು ರೆಸ್ಟೋರೆಂಟ್ ರೋಡು. ಓಕೆ ಬಡಕ ತಿರಬಹುದಿಲ್ಲ ಮತ್ತು ಓಪನ್ ರೋಡ್ ಏನೊಂದು ಆ್ಯಕ್ಚುಲಿ ಅದು ಯಾನ್ ಇಂದು ರೋಡ್ ವ್ಯಾಪಾರ ಹೋದಿತ್ತೆ ನಿಕುಲು ಫಸ್ಟ್ ವೀಡಿಯೋ ತೂದಿಲ್ಲ ಹೋಗ್ತಾರೆ ರೋಡ್ ಎಂಚತ್ತದೆ ಅಂದ ಅವೇ ರೋಡ್ ಹೋದಿತ್ತೆ ಅಲ್ಲಿ. ಬಟ್ ಏನ ಬಂದಾಗ ನಮ್ಮ ಆತ್ ಲಾಯ್ಕದ ರೋಡು ನಿಕುಲು ಆಲ್ರೆಡಿ ತೂದುಲಪ್ಪಾರು ಮಸ್ತ್ ಜನ ಗರಡಿ ಬತ್ತದ್ಲಪ್ಪಾರು. ಜಸ್ಟ್ ಮ್ಯಾನುಫ್ಯಾಕ್ಚರ್ ಅದು 2 ಇಯರ್ ಆಯ್ನಿ 2 ವರ್ಷ ಆಯ್ನ ರೋಡುನು ಸಮ ಇತ್ತಿನ ರೋಡುನು ಗರ್ತದ ಕಾಂಕ್ರೀಟ್ ಪಾರ್ದಿರು ಫುಲ್ಲು. ಪಂಡ ಅಗತ್ಯ ಇತ್ತಿಜಿ ಅವಶ್ಯಕತೆ ಇತ್ತಿಜಿ ಪಾಡ್ನ ಅಂಚಿತ್ನ ಏನಕ್ಕೆ ಪಾಡ್ದಿರ ಪನ್ನಾಗ ಒಂದು ಡಿಸೆಂಬರ್ 2 ಮಗು ನಮ್ಮ ಗರಡಿದ ಜಾತ್ರೆ ಅಂಚ ಮಸ್ತ್ ಜನ ಬರ್ಪೇರು ಸ್ವಲ್ಪ ಬತ್ತಿನ ಮತ್ತು ತೂದು ಎನ್ನೋಡು ಎಡ್ಡೆ ಬೇಲೆ ಮಲ್ದಿರು ಮಾರೆ ಮುಟ್ಟು ಬೋಳದ ಊರ್ದ ಮತ್ತು ಏರು ಸಂಬಂಧಪಟ್ಟಿನಕುಲುಂಡು ಒಂದು ರೋಡ್ ತೂವಲಿ ಒಂದೆತ್ತ ಅವಶ್ಯಕತೆ ಎಲ್ಲ ಇತ್ತಿಜಿ ಒಂದೆತ್ತ ಬದಲು ಒಂಜಿ ಪಂಡ ಕೆಲವು ಕಡೆಕ್ ಇಲ್ಲಲೆಗ್ ಮಾತ ಮಸ್ತ್ ಇಲ್ಲಲ್ಲ ಮೂಲು ಬೋಳಾಡಿ ಅವ್ಲು ರೋಡ್ ಎಜ್ಜಿ ಅಂಚಿತ್ನ ಕಡೆಕ್ ಪಾರ್ದೋಡ್ ಆತು ಒಂದೊಂಜಿ ಲೈಕ್ ಮಲ್ತದ್ದು ಪೋಯ್ಸಲ ಮೊಕುಲು ಪಾಡ್ಪಾದಿತ್ತೇರು. ಬಟ್ ಅವೇನು ಮೊಕುಲು ಮಾತ ಧ್ವಂಸ ಮಲ್ತ್ ಪಾಡಿಯೆರ್ 8,000 10,000 ಖರ್ಚು ಮಲ್ತ್ ಪಾಡ್ದಿತ್ತೇರು. ಅವೇ ಪಂಡ ಅವು ಅವಶ್ಯಕತೆ ಇತ್ತಿಜಿ ಅವಶ್ಯಕತೆ ಉಪ್ಪನ್ನೆಕ್ ಪಕ್ಕಡೆ ಇತ್ತಿನ ಖರ್ಚು ಮಲ್ದೇರು ಅಂಚಾದ ಡೆವಲಪಿಂಗ್ ಪಂಡ ನಮ್ಮ ಏರ್ನ ಅಕಲದಲ್ಲ ಓನ್ ಕಾಸು ಪಾಡಿನತ್ತು ನಮ್ಮ ಏನು ಟ್ಯಾಕ್ಸ್ ಕಟ್ಟುದನ ಅವು ಕಾಸು ಡಕುಲು ಮಲ್ಪಾಯಿನಿ ಮಲ್ಲಜ್ಜಿ ಮಲ್ಪವನ ಮಲ್ದೇರು ಒಂತೆ ಜನಕ್ಕೆ ಬೇಲೆ ಸಿಕ್ಕಂಡು ಅವೇ ಒಂಜಿ ಲಾಭ ಅಂದ್ ಎನ್ನುಕ ಅಂಡ ನನ ಮಿತ್ತು ಕೆಲಸ ಮಾತ ಮಲ್ಪವಚ್ಚಿ ಸಮಯ ಇತ್ತಿನ ರೋಡುಲೇನು ಡಾಮಾರ್ ಪಾಡ್ದು ಕುಡರ ರೀ ಮಲ್ಪೊಚ್ಚಿ ಏತೋ ಜಾಗಲೆಗ್ ಏತೋ ಬೋಲಂಡತ್ತೆ ಏತೋ ಕಡೆಕ್ ರೋಡ್ ಇಜ್ಜಿ ಅಂಚಿನ ನಡೆಗ್ ರೋಡ್ ಮಲ್ಪಲೆಂದು ಈ ವಿಡಿಯೋನ್ ಎಂಡ್ ಮಲ್ತೊಂದುಲ್ಲೆ.